ಮೇಲೆ ಅಂಬರಿ ಕಂಡೆ ಅಂಬರಿ ಮೇಲೆ ನನ್ನೆನ್ನ ಕಂಡೆ ಓ ಚೆಲ್ಲುವೆ ನನ್ನೆನ್ನ ಕಂಡೆ 2 ಜನ ಜವರಿರಿ ಗಂಟೆ ಒತ್ತೊಡಿ ನಿಗ್ಲಿ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮ್ಯಾಂಗ್ಳೂರ್ ಸ್ವಿಚ್ ಯೂಟ್ಯೂಬ್ ಚಾನಲ್ ಎಂಚಲ್ಲರ್ ಪೂರಕ್ಲ. ಸೊ ನಮ್ಮ ಇನಿ ಗುಂಡರ್ಕ ಫಾಲ್ಸ್ಗೆ ಹೋಗುದಿಲ್ಲ. ನಮ್ಮ ರಡ್ಡಿ ಜವನೇರು ಉಳ್ಳಿರಿ ಸಂತೋಷಿಲ ಸಿಟ್ರಲ ದೀಕ್ಷಿತ್ ಶೆಟ್ಟಿ ನಮ್ಮ ಲೆಪ್ಪನ ಸಿಟ್ರು ఉంది. ಸೊ ನಮ್ಮ ಸಿಟ್ರಲ ಸಂತು ಬಾಯಿ ರಡ್ಡಿ ಜನ ಉಳ್ಳಿರಿ. ಸೊ ಗುಂಡರ್ಕ ಫಾಲ್ಸ್ಗೆ పోయి ನಮ್ಮ. ಸೊ ಈ ವಿಡಿಯೋ ಮಸ್ತ್ ಗಮ್ಮತ್ ಇಪ್ಪುಂಡು ತೂಲೆ ಲಾಸ್ಟ್ ಊಟ ಅಂಚನೆ ಏರು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಪೂರ ಮಲ್ಪ್ಲೆ. ಓಕೆ, ಲಾಸ್ಟ್ ಟೈಮ್ ಒಂಜಿ ಬಿಸಿಲೇದ ನಮ್ಮ ಜವನೇರು ಊರ ಬಿಸಿಲೇ ಬೋಪು ಒಂಜಿ ವೀಡಿಯೋ ಮಾಡ್ತಿದ್ದೆ. ನಮ್ಮ ಜವನೇರು ಮಸ್ತ್ ಎಂಟರ್ಟೈನ್ಮೆಂಟ್ ಇತ್ತಿನ ಗಮ್ಮತ್ ಇತ್ತಿನ ಫ್ರೀಯರ್ ನೀಗ್ಲೆ ಮಸ್ತ್ ಜನ ಸೂಪರ್ ಆತನ ಫಂಡೇರು ವೀಡಿಯೋ ಪೂರ. ಸೊ ಇಂಚನೆ ಸಪೋರ್ಟ್ ಮಲ್ತಂದಿಪ್ಪಲೆ ನಮ್ಮ ಇನ್ನು ಗುಂಡರ್ಕ ಫಾಲ್ಸ್ ಅಲ್ಲಿ ಪಂಡ ಪೋಂದಿಲ್ಲ ಅಂಚನೆ ಅಲ್ಲಿ ಬಾರಿ ಸೋಕುಂಡ ಪ್ಲೇಸ್ ಒಂಜಿ ತೂತಿಪ್ಪರು ಐನು ಫಸ್ಟ್ ಒಂದು ಸರ್ತಿ ವೀಡಿಯೋ ಪಾರ್ತಿತ್ತೇನೆ ಇಂದು ನಮ್ಮ ಕಡವ. ಸೊ ಆ ವೀಡಿಯೋನ ಮುಖ್ಯ ದಾಯಿ ಡಿಲೀಟ್ ಮಲ್ತೆ ಅಂದು ಬಂಡ ಕಾಪಿರೈಟ್ ಕ್ಲೈಮ್ ಆತಿತ್ತು. ಕಾಪಿರೈಟ್ ದಾಯ್ತು ಅಂದು ಬಂಡ ಕೆಲವು ಜನಕ್ಕೆ ಗೊತ್ತಿಪ್ಪ ಅಂದು ಕೆಲವು ಜನಕ್ಕೆ ಗೊತ್ತಿಪ್ಪು ಕಾಪಿರೈಟ್ ಬಂಡ ನಮ್ಮ ಸಾಂಗ್ ಸಾಂಗ್ನು ಪೂರ ಪಾಡ್ಬಾರ್ದು ಪಿಕ್ಚರ್ ಫಿಲ್ಮ್ದ ಸಾಂಗ್ನು ಪೂರ ಐಕ್ ಪೂರ ಅಂಚ ಪೂರ ಪಾಂಡ ಕಾಪಿರೈಟ್ ಕ್ಲೈಮ್ ಆಪುಂಡು. ಸೊ ಐ ನಮ್ಮ ಅಂಚ ಪಾಡೊಂದಂಡ ಪರ್ಚೇಸ್ ಮಂತ್ ತನಕ ಬೇತೆ ಪ್ರೊಸೀಜರ್ ಪೂರ ಉಂಡು ಅಂಚ ಪಾಡಾತು ನಮ್ಮ ಐಟೊಂಜಿ ಕುಂಡಡ್ಕ ಫಾಲ್ಸ್ ಬಂಡ ಐತೆ. ಲಾಸ್ಟ್ ಟೈಮ್ ಒಂಜಿ ವೀಡಿಯೋ ಪಾಡ್ನಾಗ ಮರಳಿ ಮನಸ್ಸಾಗಿದೆ ಇನ್ನೊಂದು ಸಾಂಗ್ ಬರ್ದಿದ್ದೆ. ಎಷ್ಟು ಜನಕ್ಕೆ ಏನು ತೂತರು ಗೊತ್ತಿಜ್ಜಿ. ಸೊ ಫಸ್ಟ್ ನಮ್ಮ ಸಬ್ಸ್ಕ್ರೈಬರ್ನಾಗಳು ತೂತಿಪ್ಪರು. ಸೊ ಅಂಚಿನ ಸಾಂಗ್ ಬರ್ತಿತ್ತೇನಾ ಆ ಸಾಂಗಿಗೆ ಕಾಪಿರೈಟ್ ಕ್ಲೈಮ್ ಮಾಡಿ ಅಂಚೆ ಡೀಲ್ಟ್ ಅಂತೆ. ಬಟ್ ಇತ್ತೆ ಕಾಪಿರೈಟ್ ಕ್ಲೈಮ್ ಮಾಡಿ ಎಂಚ ರಿಮೂವ್ ಮಲ್ಪೊಡು ಗೊತ್ತಾನು ರಾಯಿ ಬಂಡ ಫಸ್ಟ್ ನಂಗೆ ಕೇರಳ ಪಂತ್ ಕೊರ್ಪುನ ಗ್ಲಿಚ್ಚೇರು ಬ್ರೋ ಇಂಚ ಮಲ್ಪೊಡು ಇಂಚ ಮಲ್ತನ ಕಾಪಿರೈಟ್ ರಿಮೂವ್ ಆಪುಂಡು ಆತನ ಇಂಚಿನ ಸಾಂಗ್ ಊರ ಪಾಡ್ರ ಬಲ್ಲಿ ಇಂಚ ಬಾಂಡ ಕಾಪಿರೈಟ್ ಊರ ಕ್ಲೈಮ್ ಆಪುಂಡು ಎಲ್ಲ ಪಂತ್ ಕೊನ ಗ್ಲಿಚ್ಚೇರು ಪೂರ ನಂಗೆ ವಿಷಯ ಚೂರು ತೆರೀಂಡು. ಸೊ ಬಲೆ ಪೋಯಿ ಏನು ದಾಯಿ ಇಂಚ ಪಂಡೆ ಅಂಡ ಪಂಡ ಫಸ್ಟ್ ವೀಡಿಯೋ ಡಿಲೀಟ್ ಮಲ್ತಿತ್ತೆ ಅಂದ್ರೆ ನಮ್ಗೆ ಗೊತ್ತಾವಡತ್ತ ಅಂಡ ಅಂಚೆ ಆ ರೀಸನ್ ಕೊಂಡ ಅವೇ ರೀಸನ್ ಕಾಪಿರೈಟ್ ಕ್ಲೈಮ್ ಮಾಡ್ತಿದ್ದೆ ನಂಗೆ ಡಿಲೀಟ್ ಮಲ್ತಿದ್ದೆ. ಸೊ ಇತ್ತೆ ನಮ್ಮ ಪೋಯಿ ನಮ್ಮ ಜವನೇರಲ್ಲಿ 2 ಜನ ಮುಂದಾದ ಬುಕ್ಕೊಂಜಿ ಪ್ಲೇಸ್ಗಳ ಪೋರುಂಡು ಕೊಂಡಡ್ಕ ಫಾಲ್ಸ್ ಆ ಬುಕ್ಕೊಂಜಿ ಓ ಪ್ಲೇಸ್ ನಂತು ನಿಗ್ಲೆಗ್ ಲಾಸ್ಟಿಗೆ ಸೆಕೆಂಡ್ ವೀಡಿಯೋ ಗೊತ್ತಾಗ ಈ ವಿಡಿಯೋ ಏನು ಪಾಡಿದ್ವಿ. ಓಕೆನಾ, ಈ ವಿಡಿಯೋ ಏನು ಪಾಡಿದ್ವಿ ಮತ್ತೆ ನಮ್ಮ ಕುಂಡಡ್ಕ ಪೋಪುನ ಮಾತ್ರ ಬರ್ಪುನ ಆಯ್ತು ಭಯಂಕರ ಜಾಲಿಪ್ಪುನು ಬರೀ ನಮ್ಮ ಊರು ಕಡಬಡೆ ಒಂಜಿ ಫಾಲ್ಸ್ ನಂಡ ಏರಿಗೆ ಇಲ್ಲ ಗೊತ್ತಿಜ್ಜಿ. ಸೊ ಬಲ್ಲೆ ಇಕ್ಲ ಕೂತು ತೂಕ ನಮ್ಮ ಜವನೇರು 2 ಜನ ಪೆಟ್ರೋಲ್ ಆಡ್ರ ಬೈಯರು ಪಾರ್ತ್ ಬರುವೇರು ಪೆಟ್ರೋಲು. ನಮ್ಮ ಜವನೇರು 2 ಜನ ಪೋತೀರಿ ಪೆಟ್ರೋಲ್ ಆರ್ಡರ್ ಅಂದು. ಸೊ ಪಾರ್ತ್ ಬರಡು ನಮ್ಮಡ ತೊಂದರೆ ಇಜ್ಜಿ ನಮ್ಮ ಊರನಿ ಇಂದು ಪೆಟ್ರೋಲ್ ಏನು ಏಪ ಆಗ್ತಾನ ಬಿಸಿಲೇ ಲಾಸ್ಟ್ ಟೈಮ್ ಪೋತಿತ್ತ ಲಾಸ್ಟ್ ವೀಕ್ ಅಪ್ಪಾಗ ಇತ್ತು 420 ರೂಪಾಯಿ ತನ ಪಾಡ್ತೆ ಐದು ಪೆಟ್ರೋಲೇ ಪಾಡ್ತಿದ್ವಿ. ದಾಯಿ ಹೊಂಡ ನಮ್ಮ ಬೈಕ್ ಮೈಲೇಜ್ ಉಂಡು ಅಂಚನೆ ಉಂಡು ಪೆಟ್ರೋಲ್ ಐದು ತೂಲೆ ಅಡ್ಡು ಗುಟ್ಟಿಂಡಿತ್ತೆ ಎಲ್ಲ. ಸೊ ಐದು ಏನು ಪೆಟ್ರೋಲೇ ಪಾಡ್ತಿದ್ವಿ. ಐದು ಸುಬ್ರಹ್ಮಣ್ಯ ಅಂಚಿಂಚೂರು ಸುಮಾರು ಪೋತೆ ಅಂಡಲ ತೊಂದರೆ ನಮ್ಮ ಬೈಕ್ ಮೈಲೇಜ್ ಉಂಡತ್ತ ಅಂಚಾತು ಮಂಡೆ ಚೀಚಿ ನಂಗೆ ಅವನೇರು ಬರ್ತೀರಿ ಹೋಯ್ ನಮ್ಮ ಒಂದು 2 ಜವನೇರ ನಮ್ಮ ಪ್ರೈಮರಿ ತಿಂಚಿ ಫ್ರೆಂಡ್ಲು ಸಂತುಲ ದೀಕ್ಷಿತುಲ ಸೆಟ್ರು ನಮ್ಮ. ಸೊ ನಮ್ಮ ಸೆಟ್ರು ಹಿಂಗೆ FG ಬೈಕ್ ಹೋಗಿಲ್ಲೇರು. ಸೊ ತೋಲಿ ಅವೇ ಸಂತು ಬಣ್ಣ ಅಲ್ಲಿ ಮೀನು ತಂಗಾಟಿಗಿಂದು ಫ್ರೆಶ್ ಮೀನು. ಸೊ ಜವನೇರು 2 ಜನ ಫ್ರೀ ಇಲ್ಲೇರು. ಸೊ ಜವನೇರು ಏನು ಪಂಡೆ ಹೋಗಿ ನಮ್ಮ ಕುಂಡಡ್ಕ ಫಾಲ್ಸ್ ಅವರ ಪೋತು ವರ್ಕ ಬುಕ್ಕೊಂಜಿ ಪ್ಲೇಸ್ಗಳ ಹೋಗಿ ಇನ್ನೊಂಡೆ ಬುಕ್ಕೊಂಜಿ ಪ್ಲೇಸ್ ಹೋಗುವುದು ನಿಮಗೆ ನೆಕ್ಸ್ಟ್ ವೀಡಿಯೋ ಗೊತ್ತಾಗ್ತು ಪೂರ ಒಂದೇ ವಿಡಿಯೋ ಬಂದ ಆವ ಬ್ರೋ. ನೆಕ್ಸ್ಟ್ ವೀಡಿಯೋ ನಿಮಗೆ ತೂಲೆ ಬ್ರೋ. ಕುಂಡಡ್ಕ ಫಾಲ್ಸ್ ನಮ್ಮ ಮೂಲೆ ಕೈತಲ್ಲಿ ಮಸ್ತ್ ದೂರ
ತಾಲಗಿ ಭಾರಿ ಶೋಕುನು ಮಾತ್ರ ಪ್ಲೇಸ್ ಬಸ್ಸದ ಕೂಡ ನೀರು ಕೂಡ ಜಾಸ್ತಿ ಇಪ್ಪುನದ ಅಂಚಾತ ನೀರು ಕೂಡ ಬರ್ಪುನ ಕೂಡ ಸೂಪರ್ ಇಪ್ಪುನು ಸೊ ನೆಕ್ಸ್ಟ್ ವಾರ ಅದಾಯ್ತಾ ಪಂಡ ಓರ ಲಾಕ್ಡೌನ್ ಆಯ್ತಿಂದು ಪಂಡ ಲಾಕ್ಡೌನ್ ಆಪುಜಿಂದು ಸುದ್ದಿಂಡು ಪಂಡ ಅದಾಯ್ತಾ ನನಗೆ ಗೊತ್ತುಜಿ ವೀಕೆಂಡ್ ಕರ್ಫ್ಯೂ ಮಾತ್ರ ಲಾಕ್ಡೌನ್ ಇಕ್ಕಿಂದುಂಡು ಬಟ್ ಲಾಕ್ಡೌನ್ ಅಂಡ ಇಜ್ಜಿ ಲಾಕ್ಡೌನ್ ಇಜ್ಜಿಂದು ಪಂಡ ನಮ್ಮ ಲಾಸ್ಟ್ ಟೈಮ್ ಇಲ್ಲಿ ಬಿಸಿಲೆ ಘಾಟಿ ನಮ್ಮ ಪೋಯ್ತ ಜಾವನೇರು ಆಗಲು ಟ್ರಿಪ್ಪು ಹೋಗುಂಟುಲ್ಲ ಸೊ ಓಡಿಗೆ ಟ್ರಿಪ್ಪುನು ಅಂತ ನಿಗ್ಲಿಗೆ ನೆಕ್ಸ್ಟ್ ವೀಡಿಯೋಡೆ ಗೊತ್ತಾಪುಂಡು ಅವು ಮಾತ್ರ ಒಂಜಿ ಪಂಡ ಪ್ಯಾಚು ಬೈಕ್ ಫುಲ್ಲು ಲಾಂಗ್ ಉಂಟು ಅಲ್ಲ ನಮ್ಮ ಲೋಕಲ್ ಮುರತ್ತು ಸೊ ನಮ್ಮ ಒಂಜಿ ಟೆಂಪಡ್ ಜಾವನೇರು ಪೂರ ಟ್ರಿಪ್ಪು ಹೋಗುಂಟುಲ್ಲ ಲಾಕ್ಡೌನ್ ಇಜ್ಜಿಂದು ಪಂಡ ಮಾತ್ರ ಲಾಕ್ಡೌನ್ ಇತ್ತಿನ ಬೋಡೆ ಪೋರ ಇಲ್ಲ ಲೆಗಲ್ ಉಂಟು ಬಜ್ಜೆಗಲ್ಲ ಎಡಾತಿ ತನ್ನ ಬಜ್ಜೆ ಗುದ್ದಡಾತಿ ದಾಯ್ದಲ್ಲ ಇಲ್ಲಲ್ಗಳು ನಮ್ಮ ಜವನನ ಸೆಟ್ರನ ಬೈಕ್ದ ಸೌಂಡ್ ಏನಿಗೆ ಕೇಂಡ ಇದ್ದಾಗುತ್ತಿದ್ವಿ ಫುಲ್ ಫಾಸ್ಟ್ ಬೈಕ್ ಎಫ್ಸಿ ಇದನ್ನ ಮೋಡಿಫೈ ದಾಯ್ತ ಪೂರ ಮಲ್ಪರಾಪನು ಜವನೇರು ಪ್ರತಿಯೊಂದಿಲ್ಲ ಮಲ್ತದೇರು ಏರ್ ಫಿಲ್ಟರ್ ರಿಮೋಟ್ ಕಂಟ್ರೋಲ್ ಬೈಕ್ ಲೈಟ್ ಫುಲ್ಲು ಮೋಡಿಫಿಕೇಶನ್ ಜವನೇ ಮಲ್ತದೆ ಹಾಂ ಇದಾಯ್ತಾ ನಾವಂತು ನಾವು ಪೈಪು ಇದಾಯ್ತಾ ನಾವು ಕರೆಕ್ಟ್ ಏನು ಗೊತ್ತಿದ್ವಿ ಇದಾಯ್ತಾ ಸೊ ನಮ್ಮ ಸೆಟ್ರಿಗೆ ಬೈಕ್ದ ಬಿದ್ದರ ಭಾರಿ ಕ್ರೇಜ್ ಆಯ್ತಾ ಗ್ಯಾರೇಜ್ ಇಟ್ಟು ಫೋನಾಕ ಅದಾಯ್ತಾ ಮೋಡಿಫಿಕೇಶನ್ ಇತ್ತು ಲೈನ್ ಬೈಕಿಗೆ ಪಾಡಡಿ 18 ಸಮಾಧಾನ ಐತಿ ನಮ್ಮಲ್ಲ ಗೊತ್ತಾಗಿ ಲೈಟ್ ಸೊ ಈ ಸಾಂಗ್ ಅನ್ಕನ ಆನೆಯ ಮೇಲೆ ಅಂಬರಿ ಕಂಡೆ ಅಂಬರಿ ಮೇಲೆ ನನ್ನಿನ್ನ ಕಂಡೆ ಓ ಚೆಲ್ಲುವೆ ನನ್ನಿನ್ನ ಕಂಡೆ ಆನೆಯ ಮೇಲೆ ಅಂಬರಿ ಕಂಡೆ ಓಹೋ ಆಹಾ ಆನೆ ಸಾಂಗ್ ನೀನು ಗೊತ್ತಿದ್ದಿ ಆಯ್ಗೋ ಒಂದಿತ್ತೆ ಪಂಕ ಬರ್ತನು ಮಾರೆ ಓಳ್ತಿನ ಈ ಸಾಂಗ್ ನಿಂಗೆ ಬಿಚ್ಚಿ ಹಣ ಬರ್ತನು ಬಾಯ್ತು ನಮ್ಮ ಜವನಾಗ ರೈನ್ ಕೊಟ್ಟು ಬರ್ತಾನೆ ಸೆಟ್ರಿಗೆ ಬೈಕ್ ಉಡುಪು ಹಾಂ ಅಂದು ನಮ್ಮ ಬೈಕ್ ಉಡುಪುನ ಹಂಚಿನಾರು ಸೆಟ್ರು ಪಿರಾಗುಳ್ಳುನಾರು ಅಂತು ಪೊಯ್ಯ ಸೆಟ್ರು ಜೂರು ನಿಧಾನ ಎಂಚ ಬರ್ತನಾಗ ಆತಾ ಈ 5ನೇ ಕ್ಲಾಸ್ ಇರ್ದಿಂಚೆ ಫ್ರೆಂಡ್ ಅಂಕಲ್ಲ ಪೂರ ನಮ್ಮ ಊರ್ತವೆ ಜಾನೇರು ಮುಕ್ಕೊಂಜೆ ಒಂದು ನಮ್ಮೈತೆ ಪುಂಡರ್ಕ ಫಾಲ್ಸ್ ಲಾಸ್ಟ್ ಟೈಮು ಪೋರಬಲ್ಲಿ ಇದು ಬರೀತೀನಿ ಜನಕ್ಲೆ ಎಲ್ಲ ಪೋರಬಲ್ಲಿ ಪಂಡ ಫಸ್ಟ್ ಕತ್ತು ಲಾಸ್ಟ್ ಕನ್ನಾಗ ಚೂರು ಟೈಮ್ ಕರೀತು ದಾಯಿ ಪಂಡ ಹೋದ್ ಬತ್ತದ ಬುಕ್ಕ ಪೊಲೀಸ್ನಗೂರು ಬತ್ತು 500 ವಾಡ್ಯದೆ ಆ ಟೈಮು ಅವ್ರು ನ್ಯೂಸ್ ಡೂರ ಬರ್ತಿದ್ದಾನೆ ವಾಟ್ಸಪ್ಡೂರ ವಿಷಯ ದಾಯಿನು ಪಂಡ ಪೋಪೇರು ಜಾವನೇರು ಜಾವನೇರ ಅದು ಏರ್ಲಾತಿಪ್ಪು ಪೋಪೇರು ಇತ್ತಿನ ಈ ಬಿಯರ್ದ ಬಾಟ್ಲು ಪರ್ಪುನ ಬಾಟ್ಲು ಪೂರ ಅಲ್ಲೇ ತಡ್ತದೆ ದಾಯಿಗಣ್ಣ ಇಂಚ ಮಲ್ಪಾರ ನಮ್ಮ ಊರಿಡೊಂಜಿ ಎಡ್ಡೆ ಪ್ಲೇಸನ್ನು ನನ್ನ ನಮ್ಮ ಒಂಜಿ ಸರಿಯಾದ ಒಂಜಿ ಸೋಕು ದೀಡು ನೋಡು ನಮಕ್ಕೊಂಜಿ ಖುಷಿ ಅದಾ ನಮ್ಮ ಊರಿಡೊಂಜಿ ಎಡ್ಡೆ ಪ್ಲೇಸನ್ನು ನೋಡ ನಂಗೆ ಖುಷಿ ಅದ ಜನಕ್ಲ ಬರ್ಪೇರು ತೂಪೇರು ಪೋಯಿ ತೂಕ ಜಾಲಿ ಮಲ್ಪುಗ ಅವೇ ಬಿಡ್ತು ಪರ್ಪುನೇನು ಇತ್ತನೇನು ಪ್ಲಾಸ್ಟಿಕ್ ಅವು ಒಂದು ಅಲ್ಲಿ ಬೋತು ಪರ್ಪುನ ಅವರ ದಾಯಿ ಬಿಡು ಬರ್ರಾಗೊಂದು ಭಾರಿಚ್ಚ ಪಂಡ ಕೆಲವು ಜನ ಇರೋ ಬೆಚ್ಚಾಪುಡು ಕನ್ನಡ ಆಪುನು ಉಂಕ ದಾಯ್ತಾ ಅನ್ಪುಣ ಜವನೇರ ಇಂಚ ಏರೇ ಆವಡು ಜವನೇರಿಂದ ಏರೇ ಆವಡು ಇಂಚವರ ಮಲ್ಪರಾಜು ನಮ್ಮ ಊರ್ದ ಪ್ಲೇಸ್ ಆವಡು ಅದು ಬೇತೆ ಓಂಜಿ ಊರ್ದ ಪ್ಲೇಸ್ ಓಲ ಆವಡು ನಮ್ಮ ಪೋಯಿ ತೂಕ ಜಾಲಿ ಮಲ್ಪುಗ ಐನು ಬಿಡ್ತು ಜಾಲಿ ಹೊಂಡ ಪೋತು ತೂತು ಒಂಜಿ ಖುಷಿ ಪಡ್ಕ ಜಾಲಿ ಮಲ್ಪುಗ ಜಾವನ ನೊಟ್ಟಿಗೆ ಅವು ಬಿಡ್ತು ಪರ್ಪುನ ಅವು ಪೂರ ನಂಗೆ ಅವು ಪೂರ ಬೋಡ್ತಿ ಅದ ದಾಯಿಗೆ ಅಲ್ಲಿ ಹೋದು ಅಂಚ ಗಲೀಜು ಮಲ್ಪೋಡು ಓಲ್ ಅನ್ನೊಂಜಿ ಕ್ಲೀನ್ ಆಯ್ತು ನಮ್ಮ ದೀರೋಡು ನಮ್ಮ ಇಲ್ಲ ಅಣ್ಣ ನಾವು ಇದು ಕ್ಲೀನ್ ಆಯ್ತು ದೀರ್ಜನ ಅಂಚೆ ನಮ್ಮ ಪೋಯ್ನ ಪ್ಲೇಸ್ನ ಕ್ಲೀನ್ ಆಯ್ತು ದೀರೋಡು ಅಂಚೆ ಇತ್ತು 4 ಜನಕ್ಲೆ ಬಸ್ಸು ದೂರಾಗ ಹಾಕೊಂಡು ಈಚೆ ಅವೇ ಕ್ಲೋಸ್ ಆಂಡ ಬಸ್ಸು ಫೈನ್ ಬಾಡ್ನ ಬೇರು ಬರ್ಪೇರು ಬರ್ರ ಅಲ್ಲಿಂದ ಹಿಡಿದು ಎರ ಬರ್ರ ಬರ್ಬಿದ್ದೀರು ಸೊ ಅಂಚದು ನಮ್ಮ ಜಾಗ್ರತೆ ಚೂರು ಅಂದರೆ ಒಂದು ಭ್ರಾಂತಿಗಟ್ಟೆ ಅಂಚಿ ಪೋನ ನಮ್ಮ ಸುಬ್ರಹ್ಮಣ್ಯ ಹಿಂದೆ ಭ್ರಾಂತಿಗಟ್ಟೆ ಒಂದೇ ಡಿಂಚ ಪೋಂಡ ಇಡೆ ನೋಡೆ ಬಂದ ಕುಂಡಕ ಫಾಲ್ಸ್ ಸೊ ಯಾವೇ ನಮ್ಮ ಕ್ಲೀನ್ ತೀರೋಕ ನನ್ನ ತಾಳ ಒಂದು ಜಾವನೇರು ಬರುತ್ತೆ ಗೊತ್ತಾದ್ರೆ ಅರ್ಥ ಅನ್ನೋದು ಎಂತನು ಆ್ಯಕ್ಚುಲಿ ನೀನು ಕೋವ್ಯಾಕ್ಸಿನ್ ದೊತ್ತಂತೆ ಕೋವ್ಯಾಕ್ಸಿನ್ ಅಂತ ಕೋಶೀಲ್ಡ್ ನಮ್ಮ ಬಿಲ್ನಲ್ಲೇ ಪೋತು ಬೊಲ್ಪು ಬೇಗ 6 ಗಂಟೆ ಪೋತು ಒಂದು 10 ಗಂಟೆ ಅನಗ ದಿಕ್ಕನು ಸೊ ಆ
ಪಂಡ ನಮ್ಮ ಜಾವನೇರಿ ಫ್ರೀ ಇತ್ತೇರು ಸೊ ತೊಂದರೆ ಇಜ್ಜಿ ಕೋಸಿ ಇಲ್ಲೂರ ದಿವಸದ ರೆಸ್ಟ್ ಇಪ್ಪುಡಿಗೆ ಮೈಕ್ ರೆಸ್ಟ್ ಹತ್ತದ ಆಯ್ತಾ ಜ್ವರ ಉಲ್ಲೂರ ಬರ್ಪುಂಡಿ ಗೊತ್ತುಜಿ ನಾನು ಇನ್ನಿ ರಾತ್ರಿ ಗೊತ್ತಾವು ಜ್ವರ ಬರ್ಪುನದು ಆಯ್ತಾ ತಾನೇ ಕತೆ ಸೊ ನಮ್ಮ ಜಾವನೇರಿ ಅಂತೂ ಫ್ರೀ ಇಲ್ಲೇರು ಸೊ ವ್ಯಾಕ್ಸಿನ್ ತೊತ್ತಲ್ಲ ದಾನೆ ಪಲ ಸೀಲ್ ಹೊತ್ತಲ್ಲ ದಾನೆ ಓದ್ ವರ್ಕ ಪ್ಲೇಸ್ ನಿಗ್ಲೇರ ಓಜ್ ಪಕಾನಂತ ಬೋಂತುಲ್ಲೇ ಇರುತ್ತೆ ಕೋಶಿಡ್ಲೇನು ಫಸ್ಟ್ ಡೋಸ್ ಇನ್ನಿದೊತ್ತನ್ನ ದಾಯಿನ ಮಂಡ ಒಂದಿರ್ದುಂಬು ದಾಯ್ದೊತ್ತೊಂದು ಜನ ಎಂಕಲ್ಲ ಕಾಲೇಜ್ ಕೂಡ ಕೊರೋನ ಇತ್ತೇರು ದಾಯ್ದೊತ್ತೊಂದು ಜನ ಎಂಕ್ ಟೈಫಾಯ್ಡ್ ಜ್ವರ ಕೂಡ ಬರ್ತಿತ್ತಿಲ್ಲ ಸೊ ಎಂಕ್ ಆ ಟೈಮ್ ಎಂಕ್ ದೊತ್ತನರ ಕಾಯ್ಜಿ ಅಂಚ ಇನ್ನಿಗೆ ಹೋತು ದೊತ್ತೊಂಡೆ ಈಗ ನಮ್ಮ ಕಡಬಟ್ಟು ವ್ಯಾಕ್ಸಿನ್ಗಳ ಭಯಂಕರ ಫುಲ್ಲು ರಶ್ ಪುಲ್ಪು 4 ಗಂಟೆ ಕೂಡ ಕಡಬಟ್ಟು ಬತ್ತು ಹಾಸ್ಪಿಟಲ್ ಕೊರ್ಪಿರ್ದಾನ 4 ಗಂಟೆ ಬತ್ತು ಜನ ಕಾಪಿದ್ದೀರು ಸೊ ನಮ್ಗೆ ಆ ಟೈಮ್ ಕೂಡ ತಿಕ್ಕಿದ್ದೀವಿ ಜಾತಿ ಹಿಂಗೆ ಎಷ್ಟೇ ಟೈಮ್ ಇಕ್ಕಲು ಹೋತು ರಪ್ಪ ಹೋತಂಜಿ ವ್ಯಾಕ್ಸಿನ್ ಪಾಡಂತ ಬರ್ತಾ ಸೊ ಏರು ಕೂಡ ವ್ಯಾಕ್ಸಿನ್ ಪಾಡಂತ ಜರ ಪಾಡ್ಲೆ ಪಂಡ ಕೊರೋನಾ ಕಮ್ಮಿ ಆಪುನದು ಆಯ್ತು ದಾನೆ ತೋಜುಜಿ ಪಂಡ ಪೂರ ತಿಕ್ಕಟ್ಲ ಜಾಸ್ತಿ ಉಂಟು ನಮ್ಮ ಊರುಂದ ಫುಲ್ಲು ಬ್ಯಾಂಗ್ಳೂರು ಅವು ಉಂಟು ಪೂರ ಭಾರತ ದೇಶದಲ್ಲಿ ಪ್ರತಿಯೊಂದು ರಾಜ್ಯಟ್ಲ ಜಾಸ್ತಿ ಉಂಟು ಸೊ ವ್ಯಾಕ್ಸಿನ್ ದೆಪ್ಲೆ ಸ್ಟೇ ಸೇಫ್ ಓಕೆ ಇಚ್ಚಿಗೊಂಜಿ ನಮ್ಮ ಲೆಫ್ಟ್ ತನ್ನಡ ಆಪುಂಡು ಅವಂಚಿ ಸೀದಾ ಪೋಂಡ ಕೊನಾಜ ಅಂಚಿ ಊರ ಪೋಪುನಿ ಕೊನಾಜ ಸುಳ್ಯ ಆಯ್ತಾನ ಪನ್ಪೇರು ಸುಳ್ಯ ಕೊನಾಜ ನಾನು ಒಂದು ಇತ್ತ ಫುಲ್ಲು ಆಫ್ ರೋಡ್ ನಾನು ನಮ್ಮ ಇಂಚನೆ ಫೋನ್ ತಿಕ್ಕೋಡು ಆಪುಂಡು ಟೈಮ್ ಒಂಜಿ ವೀಡಿಯೋಲ ನಿಗ್ಲು ತೂತಿಪ್ಪರು ಒಂದು ತೂತಿಪ್ಪರು ಅನ್ಬೆ ತೂತಾರತ ಬಿಸಿಲೇತ ಐಟು ವಿಷಯದ ಬೈಯಾಗಿ ಎತ್ತದು ಇಲ್ಲಾಡೆ ಎತ್ತನಾಗ ಮಾರೆ ತಾರೆ ಪೂರ ಫುಲ್ಲು ಬೇನೆ ಬ್ರೋ ನಾನೇ ಪಂಡ ಹೆಲ್ಮೆಟ್ ಮೊಬೈಲ್ ಇಪ್ಪುಂಡೆ ಗೋಪುರ ಪುನಂಡ ವೈಟ್ಲೆಸ್ ನಮ್ಮ ಮೊಬೈಲ್ ಊರ ವೈಟ್ ಇಪ್ಪುನತ ಇಂಚನಿ ದಿನದು ಹೋತು ತಾರೆ ಫುಲ್ಲು ಬೇನೆ ಬೇತೀನಿ ಜಾಗ್ರತೆ ಎಲ್ಲ ಅವಡು ಜಾರಂಡ ಚೂರು ಸ್ಕಿಡ್ ಅಂಡ ಎಡ್ರೆಸ್ ಇಪ್ಪಂದು ವರ್ಷ ತಪ್ಪಾಗ ಊರ ನಮ್ಮ ಏತ್ತು ಜಾಗ್ರತೆ ಇತ್ತಲ್ಲ ಯಾರಂತ ಅಂಚಿಗೆ ಸೀದಾವು ಇಲ್ಲಾಡೆ ಬೋಪುಂಡು ಹಾಂ ಅಂಚೆ ಸೀದಾ ಒಂಜಿ ಇಲ್ಲು ಅಂಚೆ ಎಲ್ಲ ಪೋರ್ಚಿನ ಅಯ್ಯೋ ಗುಂಡಿ ಮಾರ ಈ ಗೊತ್ತುಲ ಆಪಜಿ ಇದ್ರ ಮೊಬೈಲ್ ರೆಡಿ ಇರ್ತಲ್ಲ ಫುಲ್ ಇಂಚಾನೆ ಜತ್ತು ಅಂತೆ ಪೋಡು ತುವಲ್ಲಿ ಫುಲ್ಲು ಗ್ರೀನರಿ ಅವರ ಮಿತ್ತು ರಬ್ಬರ್ ಮಿತ್ತು ತುವಲ್ಲಿ ಕುಂಡಡ್ಕ ಫಾಲ್ಸ್ ಗೊತ್ತಾ ಕುಂಡಡ್ಕ ಫಾಲ್ಸ್ ಎಂಚ ಉಂಡುಲೆ ಸೂಪರ್ ಇಜ್ಜ ಭಲೇ ಫ್ರೆಂಡ್ಸ್ ನಮ್ಮ ಇತ್ತೆ ಕುಂಡಡ್ಕ ಫಾಲ್ಸ್ಗೆ ಪೋಯಿ ಲಾಸ್ಟ್ ಟೈಮ್ ಕುಂಡಡ್ಕ ಫಾಲ್ಸ್ ಇಂದೇನು ಪಾರ್ತ್ ನಮ್ಮ ಜವಣಿಯರು ರಂಚನೆ ಅನ್ನೋದಿತ್ತೇರಿ ಕಾಲೇಜ್ ಜವಣಿಯರು ಏನಂತೂ ಭಲೇ ಫ್ರೆಂಡ್ಸ್ ನಮ್ಮ ಇತ್ತೆ ಕುಂಡಡ್ಕ ಫಾಲ್ಸ್ ಪೋಯಿ ಇದೇ ಉಂಟಲ್ಲ ಬೈಕ್ ಹೋಗಲ್ಲ ತಿರುವಳ್ಳಿ ಫಾಲ್ಸ್ ಹೆಂಗಿದೆ ಅಂದರೆ ಹಿಂಗಿದೆ ಬಾಸ್ ನಮ್ಮ ಇದೇ ಉಂಟಲ್ಲ ಬೈಕ್ ಬತ್ತ ತೂವಲ್ಲಿ ಏರ್ಲೈಕೇರು ನಮ್ಮದು ಏರ್ಲೈಕೇರು ಮರಾಠಿ ಜವಳಿ ಈಸಿ ಜನ ಮಾತ್ರ ಸೊ ಒಂದು ಕುಂಡರ್ಕ ಫಾಲ್ಸ್ ತೂವಲ್ಲಿ ನಿಂತ್ಕೊಳ್ಬೋದು ಹಾಂ ಭಾರಿ ಜಾಲಿ ಆಗ್ಬೋದು ಅಂತ ಉಪ್ಪಾರ ಈಗ ಭಾರಿ ವಂಡರ್ಫುಲ್ ನೆಕ್ಸ್ಟ್ ವರ್ಷ ಜಾಲಿ ಆಗೋದು ಜಾಲಿ ಆಗೋದು ಫುಲ್ಲು ಬಂದೆ ನಾನು ಫುಲ್ಲು ಬರ್ತೇನೆ ಬಂದೆ ಜಾಲಿ ಆಗ್ತದೆ ಲಾಕ್ಡೌನ್ ಆದ ಜನ ಬರೋ ಬರ್ತಾರೆ ಕಮ್ಮಿ ಜನ ಭಯಂಕರ ಜನ ಭಯಂಕರ Inside lane, missing exits, glued to the pavement. Between the lines, I'll keep my gaze straight ahead as the last stop flies by. No more waiting for the gun to fire. No more walking through revolving doors. I've gone around once, I don't need to go around anymore. Break away, forget your sober case. Stop dwelling on empty words. Stop stalling in the doorway and cancel the cruise control. Switching the menu.
ನೀರೇ ಮಸ್ತ್ ಒಂದು ಅಡ್ಮಿಷನ್ ಬರ್ತಿದೆ ಅಂತ ಮಳೆ ಬರ್ತಂದು ಭತ್ತ ಬರೋದು ರೈಲ್ ಕೊಟ್ಟು ಮಾಡ್ತೆ ಪೆಟ್ರೋಲ್ ರೇಟ್ ಜಾಸ್ತಿ ಆಯ್ತು ಬಾರಿ ಬಂದ್ಬಿಟ್ಟು ಬರ್ತೀವಿ ಆಯ್ತಾ ನಾನು ಬಾರಿ 200 ರೂಪಾಯಿ ಬಾರಿ ಬಂದ್ಬಿಟ್ಟು ಅಂತ ಬರ್ತೀವಿ ಹಾಂ 2 ಜನ ಜವಳಿರಿ ಪೆಟ್ರೋಲ್ ಗಂಟೆ ಒತ್ತೊಡಿ ನಿಗ್ಲಿ ಐಕೋರು ಪೆಟ್ರು ಭಯಂಕರ ಒದ್ದದಾರು ಏಪಲ್ಲ ಬಜ್ಜೆಗಳೇ ನಿಂತರು ಕಾಸಿ ಕಿಂದೇ ಬಿಡಿಸಿನಾರು ಏತು ಮುಟ್ಟ ಬೆಂಪೇರು ಏತು ಕಾಸಿತ್ತಿನ ಪೆಟ್ರೋಲ್ಗೆ ಯಾವ ಜಿಗಾರಿಗೆ ಈಗ ಬೈಕ್ ಮೇಂಟೆನೆನ್ಸ್ ಬಾರಿ ಕಮ್ಮಿ ಆರು ಆಯ್ತಾ ದಾಲ ಆಡು ದಿನಕ್ಕೊಂದು 500 ರೂಪಾಯಿ ಖರ್ಚು ಅಂತಾರೆ ಬೈಕಿಗೆ ಅವ್ರಿಗೆ ಮೋಣ ತೆಗಿಪಾರ ಬಾರಿ ನಾಚಿಗೆಗೆ ಆರೊಂದು ಹೇರ್ ಸ್ಟೈಲ್ ಪುರ ಎప్పుడు ಸ್ಟೈಲ್ ಐಕೆ ಈ ಹೇರ್ ಸ್ಟೈಲ್ಗೆ ಸಾಧಾರಣ ಖರ್ಚು ಅನ್ಪೇರು ನಮ್ಮ ಸೆಟ್ರು ಆರ್ಬಕ ಮುಳ್ಳಿ ಇಟ್ಟಿಗೆ ಒಂದು ಕುಸಲತ್ತು ನಮ್ಮ ಸೆಟ್ರು ತೂಲಿ ತೂಲೆ ನಮ್ಮ ಅವ್ರ ನಿತ್ಯ ಸರಿ ನಮ್ಮ ಸೆಟ್ರನ ತರಗೂಜಿ ಒಂದು ಸಾಧಾರಣ ಸೆಟ್ರು ಬೇರೆ ಕೈ ಬಿಡು ತಿಂಗಳಿಗೂ 500 ರೂಪಾಯಿ ಖಾಲಿ ತರಗೂಜಲ್ಗೂ ಖರ್ಚು ಅನ್ಪೇರು ಸೆಟ್ರು ತೂಲಿ ಅಂಚದು ತರಗೂಜ ಬಂಗಾರದ ಕಜ್ಜಿ ಕಲ್ಲರ್ ಊರ ಎಂಚ ಮಾಡ್ತೀರಿ ಇಂಕಾರು ಭಯಂಕರ ಕತ್ತಿ ಅದಾ ಏಪಲ ಕತ್ತಿ ಬರ್ತಂದಿತ್ತು ಭಯಂಕರ ವಾಗತ್ತಿ ಕಾಲೇಜ್ ಪುರ ಬಂದಾಗ ಬೇರೆ ತೋಟದ ಉಪ್ಪಿ ಬರಲ್ಲ ತೊಳಿತಾರೆ ದೈ ಆರು ಭಯಂಕರ ಫೇಮಸ್ ಅಂದ ಹಿರೇ ಗೊತ್ತಿದ್ದವು ಹೆಂಗ್ ಗೊತ್ತಿಜ್ಜಿ ಹಿರೇ ಏಡಿತ್ತಾರ ಅದ ಅಂದ ಬೀಡಿ ಹಾಂ ಕಾಲೇಜ್ ಬೇರೆ ಚೂರು ಪಾತಿರ್ತದೆ ದೊಂಡೆ ಚೂರು ಬಚ್ಚಿಂದು ಅದಾ ನೀರ್ದಾಡೆ போய் ಬಂದಾಲೆ ಬರಿಯರ ಅಂದು ಅಲ್ಲಿ ವಾಯ್ಸ್ ಲಕ್ಕೆ ಉಂಜಿ ಕರೆಕ್ಟ್ ಅದು ಅಂದು ಸೊ ಫ್ರೆಂಡ್ಸ್ ತುಯ್ಯಾರೆ ಕುಂಡಡ್ಕ ಫಾಲ್ಸ್ ಎಂಚ ಇತ್ತು ಇತ್ತು ತುಯ್ಯಾರ ನೀಗ್ಲೆ ಸೊ ಈಗ ಇದು ಪ್ಲೇಸ್ ಭಯಂಕರ ಸೂಪರ್ ನಮ್ಮ ಕಡಬಡೆ ಉಂಟು ಪ್ಲೇಸ್ ಕುಂಡಡ್ಕ ಫಾಲ್ಸ್ ಸೊ ನಮ್ಮ ರಡ್ಡು ಜವನೇರ್ಲಲ್ಲೇ ಹಿಂಗೆ ಸಂತು ಹಿಂಗೆ ದೀಕ್ಷಿತ್ ಸೆಟ್ರು ಹಿಂಗೆ ಸೆಟ್ರು ಸೊ ಪಂಡ ಸೆಟ್ರು ಹೊಂಡ ಅಂಚತ್ತೆ ಎಂಕಲ್ ಎಪ್ಪ ಸೆಟ್ಟಿದ್ದು ಸೊ ಅಂಕರ್ತಿ ಫ್ರೆಂಡ್ 2 ಜನಲ್ಲ ಅಂಚನೆ ಈ ವಿಡಿಯೋ ನಮ್ಮ ಇದಕ್ಕೆ ಎಂಡು ಮಲ್ಪದ ನೆಕ್ಸ್ಟ್ ಇತ್ತೆ ಉಂದಾಯ್ಲೆಕ್ಕ ನೆಕ್ಸ್ಟ್ ಒಂದಿತ್ತೆ ವಿಡಿಯೋ ಬರ್ಕೊಂಡು ನೆಕ್ಸ್ಟ್ ವಿಡಿಯೋ ಬರ್ಕೊಂಡು ಒಂದು ನಮ್ಮ ಒಂದು ಪ್ಲೇಸ್ ಬೋಂದಿಲ್ಲ ಆ ಪ್ಲೇಸ್ ನಿಮಗೆ ತೂಡುದನ್ನ ನೆಕ್ಸ್ಟ್ ವಿಡಿಯೋ ಕೂಲಿ ಸೊ ಈ ವಿಡಿಯೋನ ಎಂಡ್ ಮಲ್ಪದ ಲೈಕ್ ಮಲ್ಪ್ಲೆ ಏರಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸೆಟ್ರನ ಗಂಟೆ ನೋಟ್ಲಿ ಸೆಟ್ರನ ಗಂಟೆ ನೋಟ್ಲೆ ಸೆಟ್ರ ಆರು ಬಾರಿ ಉದ್ದದಾರು ಅದು ಸೆಟ್ರನ ಗಂಟೆ ಮುಟ್ಟಾರ ನಾಲ್ಕು ಟೈಮ್ ಉಂಡಿಗೆ ಟೈಮ್ 4 ಉಂಡಿಗೆ ಸೊ ಸೆಟ್ರನ ಗಂಟೆನತ್ತೆ ನಮ್ಮ ಚಾನಲ್ದ ಗಂಟೆನು ಬೊಟ್ಟುಲೆ ಬಾಯ್ ಬಾಯ್ ಬಾಯ್